ಮಾತೆರೆಗಳ ಒಡಲ್ದಿಂಜಿನ ಸೊಲ್ಮೆವು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವೀಡಿಯೋಗು ನಿಖಲೇನ ಮಾತೆರೆಲ್ಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಮತ್ತೊಂದಿಲ್ಲ ರಡ್ಡು ದಿನೋಡ್ದು ಬೊಕ್ಕ ಇನ್ನು ಕೂಡ ಶೇರ್ ಮಾರ್ಕೆಟ್ ಓಪನ್ ಆತಂದು ಸೋಮವಾರ ಇನ್ನು ಶೇರ್ ಮಾರ್ಕೆಟ್ ಏನು ಚೇತಂಡು ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಏನು ಚೇತಂಡು ಪನ್ಪನೇನು ತೆರೆಯುವಂಚಿನ ಪ್ರಯತ್ನ ಮಲ್ಪಗ ಅವೇರ್ದು ದುಂಬು ಏರು ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಏನಿತ್ತ ಈ ವಿಡಿಯೋನು ಶುರು ಮಲ್ಪಗ ಕಾಂಡೆ ತೂನಗ ಎನ್ನ ಪೋರ್ಟ್ಫೋಲಿಯೋಡು 24,000 ಪ್ಲಸ್ ಇತ್ತು ಅಂಚನೆ ಮಾರ್ಕೆಟ್ ಎಂಡ್ ಆಪನಂಚಿನ ಪೊರ್ತುಡು 21,302 ರೂಪಾಯಿ ಪ್ಲಸ್ ಆತಂಡು ಅಂದು 21 ವಾರ ಹೊಡೆದು ಬೊಕ್ಕ ದಯಪಂಡ ಸೋಮವಾರ ಹೊಡೆದು ಮುಟ್ಟ ಎನ್ಕೊಂಜಿ ಸ್ವಲ್ಪ ಸಾವಿರ ಮುಟ್ಟ ಲಾಸ್ಟ್ದ ವೀಕ್ಡ್ ಲಾಸ್ ಆದಿತ್ತು ಮಾರ್ಕೆಟ್ ಅಂಡ ಇನಿ ಒಂಜೇ ದಿನ 21,000 ರೂಪಾಯಿ ಪ್ಲಸ್ ಆತಂಡು ದಯಪಂಡ ನಿಕ್ಲಿಗೆ ಮಾತ್ರೆಗಳು ಗೊತ್ತಿಪ್ಪು ಎಲ್ಲೆ ನಮ್ಮ ಓಟದ ರಿಸಲ್ಟ್ ಬರ್ಪಣಂಚಿನ ದಿನ ಅಂಚನೆ ಐತಾರದಾನಿ ಎಕ್ಸಿಟ್ ಪೋಲ್ ಬರ್ತಿತ್ತು ಐಟ್ BJP ದ ಪಾರ್ಟಿಗೆ ಬಹುಮತ ತಿಕ್ಕುನಂಚಿನ ಸಂಕೇತನು ಮಾತ ಎಕ್ಸಿಟ್ ಪೋಲ್ ಮಲ್ತನಂಚಿನಕ್ಲು ಕೊಡ್ತೇವೆ ಅವಿಡ್ದವರ ಶೇರ್ ಮಾರ್ಕೆಟ್ ಇನಿ ರಾಕೆಟ್ದ ಲೆಕ್ಕ ಬಲ್ತಂದೆ ದಯಪಂಡ ಲಾಸ್ಟ್ ಟೈಮ್ಲ ಪಂಡದಿತ್ತೆ ಸೋಮವಾರ ಹೊಡೆದ ಬೊಕ್ಕ ಒಂದು ವೇಳೆ ಈ ಪಕ್ಷ ಗಂಡಲ ಮೂಲು BJP ಕಾಂಗ್ರೆಸ್ ಪನ್ಪುನತ್ತು ಏರೆ ಗಂಡಲ ಬಹುಮತ ಬರ್ತಂದಾಂಡ ಶೇರ್ ಮಾರ್ಕೆಟ್ ರಾಕೆಟ್ದ ಲೆಕ್ಕ ಬಲಿಪುಂಡು ಮಾಡಿದೆ ಸೊ ಅಂಚನೆ BJPಗೆ ಬಹುಮತ ಉಂಡು ಪನ್ಪನಂಚಿನ ನಿರೀಕ್ಷೆಡು ಇನಿ ಶೇರ್ ಮಾರ್ಕೆಟ್ ರಾಕೆಟ್ದ ಲೆಕ್ಕ ಬಲ್ಪರಿಸಲು ಮಾಡ್ತಾರೆ ಗವರ್ಮೆಂಟ್ದ ಕೆಲವು ಕಂಪನಿಲುಲ ಎಡ್ಡೆ ಇನಿ ರಿಟರ್ನ್ ಕೊಡ್ತಳು ಅಂಚನೆ ಬ್ಯಾಂಕ್ ನಿಫ್ಟಿಲ ಭಾರಿ ಎಡ್ಡೆ ರಿಸಲ್ಟ್ ಇನಿ ಕೊಡ್ತುಂಡು ಎಡ್ಡೆಂದು ರಾಕೆಟ್ದ ಲೆಕ್ಕ ಬಲ್ಪರಿಸಲು ಮಾಡ್ದೆ ಸೊ ಅಂಚನೆ ತೂವರೆ ಪೋಪುಣಂದ ನಮ್ಮ ಪೋರ್ಟ್ಫೋಲಿಯೋಲ ಎಡ್ಡೆಡೆ ರಿಟರ್ನ್ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತನಿಡ್ದವರ 21,000 ಅಂಚನೆ ಎಲ್ಲೆ ತೂಡು ಎಲ್ಲೆ ರಿಸಲ್ಟ್ ಕಂಪ್ಲೀಟ್ ರಿಸಲ್ಟ್ ಎಲ್ಲೆ ಬರ್ಪಣಂಚಿನ ಒಂದು ವೇಳೆ ಎಂಚೆ ಎಕ್ಸಿಟ್ ಪೋಲ್ ಬರ್ತದ ಅಂಚನೆ ಎಲ್ಲೆ ರಿಸಲ್ಟ್ ಒಂಜೇ ಪಕ್ಷಗೂ NDA ಪಕ್ಷಗೂ ಬಹುಮತ ಮೀನಿ ಬರ್ತಂದಾಂಡ 100% ಎಲ್ಲೆಲ್ಲ ರಾಕೆಟ್ದ ಲೆಕ್ಕ ಈ ವಾರ ಮುಟ್ಟ ಒಂಜಿ ಗುರುವಾರ ಬುಧವಾರ ಮುಟ್ಟ ರಾಕೆಟ್ದ ಲೆಕ್ಕ ಬಲಿಪನಂಚಿನ ಚಾನ್ಸಸ್ ಉಂಡು ಏತು ಲಾಸ್ ಆದಿತ್ತಂಡ ಐನು ಪೂರ ರಿಟರ್ನ್ ಕೊರ್ಪನಂಚಿನ ಚಾನ್ಸಸ್ ಉಂಡು ಎಲ್ಲೆದ ಮಾರ್ಕೆಟ್ ತುವಾರೆ ಪೋಂಡಲ ಸೊ ದಯಪಂಡ ಇತ್ತ ಮಸ್ತ್ ಜನ ರಾಕೆಟ್ದ ಲೆಕ್ಕ ಬಲ್ತೊಂದುಂಡು ಪಣದ ಬೈ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೇರೆ ತುಲೆ ಏಪಲ ನಮ್ಮ ಇತ್ತೆ ಒಂದು ನ್ಯೂಸ್ದ ಮಿತ್ತು ಬಲಿಪನಂಚಿನ ಸೊ ಅಂಚಂದು ಕಂಪನಿನ ಕ್ಲಿಯರ್ ಆದ ಕಲ್ತೊಂದು ಹೂಡಿಕೆ ಮಲ್ತಂದಂಡ ಎಡ್ಡೆ ದಯಪಂದ್ರೆ ಎಂಚೆ ಒಂದು ರಾಕೆಟ್ದ ಲೆಕ್ಕ ಬಲಿಪುಂಡ ಅಂಚನೆ ತಿರ್ತು ಜಪ್ಪನಾಗಲ್ಲ ರಾಕೆಟ್ದ ಲೆಕ್ಕನೇ ತಿರ್ತು ಜಪ್ಪುಂಡು ದಯಪಂದ್ರೆ ನಮ್ಮ ಒಂದಿಟ್ಟು ಈ ಚಾನಲ್ದು ಲಾಂಗ್ ಟರ್ಮ್ದ ಬಗ್ಗೆ ತೆರೆಯೋಣ ಅಂಚಿನ ಸೊ ಅದಕ್ಕೋಸ್ಕರ ಮೈನಸ್ ಪ್ಲಸ್ ಎಂಡಿಂಗ್ ಆನಾಗ ಮಸ್ತ್ ವರ್ಷ ಪೋನಾಗ ಮಾರ್ಕೆಟ್ ಪ್ಲಸ್ ಡೀಪ್ನು ಅಂಚನೆ ಇನಿ ನಮ್ಮ ಮಾರ್ಕೆಟ್ನ ತಗೊಂಡು ಬರ್ಕ ಎಂಚ ಗ್ರೀನ್ ಉಂಡು 8% ರಿಟರ್ನ್ ಕೊಡ್ತುಂಡು ಅಂಚನೆ ನಿಫ್ಟಿ ಹೊಸ ಒಂಜಿ ರೆಕಾರ್ಡನ್ನು ಮಲ್ದು ನಿಫ್ಟಿ ಬ್ಯಾಂಕ್ ನಿಫ್ಟಿ ಇನಿ 5,000 ಕ್ರಾಸ್ ಮಲ್ತಂಡು ಇನಿ 5,000 ಕ್ರಾಸ್ ಮಲ್ತಂಡು 1,000 ಸ್ಟಾರ್ಟ್ ಆಯ್ನಂಚಿನ ನಿಫ್ಟಿ ಬ್ಯಾಂಕ್ 20 ವರ್ಷದ ದುಂಬು ಸ್ಟಾರ್ಟ್ ಆಯ್ನಂಚಿನ ನಿಫ್ಟಿ ಬ್ಯಾಂಕ್ ಇತ್ತೆ 5,000 ಇನಿತ ದಿನ ಕ್ರಾಸ್ ಮಲ್ತಂಡು ಸೊ ಅವಳು ಒಂಜಿ ಬಾರಿ ಶೇರ್ ಮಾರ್ಕೆಟಿಗೆ ಬರ್ಪಣಂಚಿನ ದಿನೊಟ್ಟು ಎಡ್ಡೆ ರಿಟರ್ನ್ ಬ್ಯಾಂಕಿಂಗ್ ಇಲ್ಲ ಎಡ್ಡೆ ರಿಟರ್ನ್ ಕೊರ್ಪನಂಚಿನ ಸಂಕೇತನೂ ತುಯ್ಪ ಒಂದು ಉಂಡು ಸೊ ಅವೆಲ್ಲ ನಮ್ಮ ಇನಿ ತೆರೆಯೊಂದು ಬರ್ಕ ಇನಿ ನಮ್ಮ ತೂಪುಣದ ನಿಫ್ಟಿ 3.25% ಸೆನ್ಸೆಕ್ಸ್ ತುವರೆ ಪೋಪುಣದ 3.39%, ನಿಫ್ಟಿ ಬ್ಯಾಂಕ್ 4% ತುಲೆ 5,979 ಕ್ರಾಸ್ ಮಲ್ದಂಡು ನಿಫ್ಟಿ ಬ್ಯಾಂಕ್ 15 ಕ್ರಾಸ್ ಮಲ್ದಂಡು ಒಂದೊಂಜಿ ಭಾರಿ ಖುಷಿತ ವಿಷಯ ದಯಪಂಡ ತುಲೆ ನಮ್ಮ ಬ್ಯಾಂಕ್ಡ್ ಇನ್ವೆಸ್ಟ್ಮೆಂಟ್ ಮಲ್ಪ ಸೊ ಬ್ಯಾಂಕ್ಡ್ ಇನ್ವೆಸ್ಟ್ಮೆಂಟ್ ಮಲ್ಪ ನಡೆದ ನಿಫ್ಟಿ ಬ್ಯಾಂಕ್ದ ಪೋರ್ಟ್ಫೋಲಿಯೋಗೆ ಮೀನಿ ಇನ್ವೆಸ್ಟ್ಮೆಂಟ್ ಮಲ್ದಂಡ ಇರುವ ವರ್ಷಡು 8% ರಿಟರ್ನ್ 1,50,000 ಆವಡಂಡ 49% ರಿಟರ್ನ್ ಕೊರ್ತುಂಡು 49,000 ರಿಟರ್ನ್ ಕೊಡ್ತುಂಡು ನಿಕುಲೆ ಲೆಕ್ಕ ಪಾಡ್ಲೆ 1 ಲಕ್ಷ ಮಿನಿ ಆ ಪುರ್ತುಡು ನಿಫ್ಟಿ ಬ್ಯಾಂಕ್ದ ಒಂದಕ್ಕೆ ಇನ್ವೆಸ್ಟ್ಮೆಂಟ್ ಮಲ್ತಿತ್ತಂದ ಮ್ಯೂಚುವಲ್ ಫಂಡ್ದ ಮುಖಾಂತರ ಆದಿಪ್ಪು ಒಂದಕ್ಕೆ ಇನ್ವೆಸ್ಟ್ಮೆಂಟ್ ಮಲ್ತಂದ ಇನಿ ಅವು ಏತ್ ರಿಟರ್ನ್ ಕೊಡ್ತು ಇರುವ ವರ್ಷೋಡು ಪನ್ಪನೆಲ್ಲ ನಮ್ಮ ಮಾರ್ಕೆಟ್ ತೆರೆಯೋನಲ್ಲಿ ನಿಕ್ಲಿಗೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪನೆ ಟೈಮ್ ಇದೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಮ್ಯೂಚುವಲ್ ಫಂಡ್ ಇನ್ವೆಸ್ಟ್ ಮಲ್ಪಲೆ
ನಿಫ್ಟಿದ ಮಿತ್ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ, ನಿಫ್ಟಿ 50ದ ಮಿತ್ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ, ನಿಫ್ಟಿ ಸ್ಮಾಲ್ ಕ್ಯಾಪ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ, ಇದನ್ನ ನಿಫ್ಟಿ 250ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ ನಿಖಲ್ ತೂವೊಂದು ಐಕೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ ಏಪ ಮಿತ್ ಪೋಂದಿಪ್ಪುಡ ಅಪಗ ಕೈ ಕಟ್ಟದಿ ಎಂಜಾಯ್ ಮಲ್ಪಲೆ SIP ಮಲ್ಪಲೆ ತಿಂಗಳಿಗೆ ಸಿಸ್ಟಮೆಟಿಕ್ಲಿ ನಿಕ್ಲೇನ ಅಕೌಂಟ್ ಹಿಡಿದು ಪೋಪಿಲಕ SIP ಮಲ್ಪಲೆ ಒಂದೇ ಬಗ್ಗೆ ತೆರಿಯೊಂದು ಯಾರು ಏರೆಗ್ಲ ಒಬ್ಬೇ ಒಂದಿನ ಸಜೆಷನ್ ಮಲ್ಪುಜ ಅವು ಮಲ್ಪನಂಚಿತ್ನಲ್ಲ ತಪ್ಪೊಂದು ಆಪಡು ದಯಪಣಂದ ಕಲ್ತೊಂದು ತೆರಿಯೊಂದು ನಿಖಲು ಒಂದಕ್ಕೆ ಹೂಡಿಕೆ ಮಲ್ಪಲೆ ಮನ್ಪನಂಚಿದ್ದೆ ಎನ್ನತ್ತು ಪ್ರತಿ ಏನಲ್ಲ ಅಭಿಪ್ರಾಯ ಇಂಚನಿಪ್ಪು ಲಾಸು ಮೈನಸ್ಸು ಪೂರ ಅವು ನಿಕ್ಲೇಗೆ ಬಿಡ್ತು ನಂಚಿತ್ನ ಇತ್ತೆ ನಮ್ಮ ಔಟ್ ಆಫ್ ಕಂಟ್ರಿ ತೂವರೆ ಪೋಣಂದಲ್ಲ ತುಲೆ ಇನಿ ಪೂರ ಗ್ರೀನ್ ಅಡುಂಡು ಸೊ ನಮ್ಮನ್ನ ಮಾರ್ಕೆಟ್ ಗ್ರೀನ್ ಅವರೇಚ ಒಂಜಿ ರೀಸನ್ ಓಟುದ ಎಲೆಕ್ಷನ್ದ ಅವು ಮಾತ ಬರ್ಪುಂಡು ಪನ್ಪುರಿಚಿನ ಉದ್ದೇಶಡು ಮಾತ್ರ ನಮ್ಮ ಮಾರ್ಕೆಟ್ ರಾಕೆಟ್ ಲೆಕ್ಕ ಬಲ್ತೊಂದುಂಟು ಎಲ್ಲದ ದಿನಲ ಅಂಚೆನೆ ರಿಸಲ್ಟ್ ಬರ್ಪುಂಡು ಎಲ್ಲದ ಈ ಪೊರ್ತುಗು ನಂಗೆ ಕಂಪ್ಲೀಟ್ ಈ ಪೊರ್ತು 11 ಗಂಟೆ ಅನ್ನಗನೆ ಕಂಪ್ಲೀಟ್ ನಂಗೆ ಗೊತ್ತಾಪುಂಡು ಏರೆಗೂ ಬಹುಮತ ತಿಕ್ಕೊಂಡು ಪಂಡದು ಒಂದು ವೇಳೆ 272 ಕ್ರಾಸ್ BJP ಮಲ್ತುಂದಾಂಡ ಇನಿ ಎಂಚೆ ಇತ್ತನ ಅಂಚೆನೆ ರಾಕೆಟ್ ಲೆಕ್ಕ ಎಲ್ಲ ಬಲಿ ಐದು ಬೊಕ್ಕ ಏರ್ ಮಾತ ಮಲ ಇನ್ವೆಸ್ಟರ್ ಉಳ್ಳೇರ ಅಕ್ಲೇನೋ ಲಾಭಾಂಶನ ಬುಕ್ಕಿಂಗ್ ಮಲ್ಪನಂಚಿನ ಚಾನ್ಸಸ್ ಉಂಡು ಐದಕ್ಕೆ ಮಾರ್ಕೆಟ್ ತಿರ್ತು ಬರ್ಮನಂಚಿನ ಚಾನ್ಸಸ್ ಉಂಡು ಒಂದಕ್ಕೋಸ್ಕರ ನಿಕ್ಲು ಒಂಜಿ ವೇಳೆ ನಮ್ಮ ಮಾರ್ಕೆಟ್ದ ಬಗ್ಗೆ ಎಡ್ಡೆ ನಮಕ್ಕೆ ತೆರಿಯೊಂದಿತ್ತು ಯಾನ್ಲ ಒಂಜಿ 50,000 ಮಟ್ಟ ಯಾನು ಶಾರ್ಟ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ದೆ ಸೊ ಯಾರು ಮಲ್ತಿಬೇಕು ಮೈನಸ್ ಇರ್ತೀನಿ ಆದ ಇನಿ ಒಂಜೇ ದಿನ ಆಜಿ ಪರ್ಸೆಂಟ್ ಬಲ್ತದೆ ಸೊ ಏನಕ್ಕೆ ಮ್ಯಾಕ್ಸಿಮಮ್ ಒಂಜಿ 15% ತಿಕ್ಕೋಡು 15% ತಿಕ್ಕೊಂಡ್ರೆ ಯಾನ ಏನು ಸೇಲ್ ಮಲ್ಪಡಂಚಿತ್ತ ಜಾಸ್ತಿ ದುಡ್ಡು ಪಡ್ರೆ ದಯಪಂದು ನಾವು ನಡುಟು ಗ್ರೀನ್ ಪೋದು ರೆಡ್ ಆವಂದಿತ್ತು ಅದಕ್ಕೋಸ್ಕರ ಆತ ಆಂಡಲೆ ಮಲ್ಲೆತ್ತು ನೆಕ್ಸ್ಟ್ ಲಾಂಗ್ ಟರ್ಮ್ಗೂ ಯಾನ ಏನು ಓಲ್ಡ್ ಮಂತ್ ದೀಪ ಪನ್ಪಂಚಿತ್ನ ಒಂಜಿ ಉದ್ದೇಶಡು ಯಾನು ಒಂತೆ ಕಾಸನ್ನು ಶಾರ್ಟ್ ಟರ್ಮ್ಗೂ ಇನ್ವೆಸ್ಟ್ಮೆಂಟ್ ಮಲ್ಲೆ ಸೊ ಏನಕ್ಕೆ ಇತ್ತೆ ಆಲ್ರೆಡಿ ಆಜಿ ಪರ್ಸೆಂಟ್ ನೀವು ಒಂಜೇ ದಿನ ಪೋರ್ಟ್ಫೋಲಿಯೋ ಆ ಒಂಜಿ ಕಂಪನಿ ಕೊಡ್ತುಂಡು ಗವರ್ಮೆಂಟ್ ಕಂಪನಿ ಸೊ ಐತ ಬಗ್ಗೆ ಅನ್ನೆಷ್ಟು ವೀಡಿಯೋ ಮಂತ್ ನಿಕ್ಲೆ ಕಂಪ್ಲೀಟ್ ತೆರಿಪವೆ ದಯಪಡದಲ್ಲ ಏನಕ್ಕೆ 15% ರಿಟರ್ನ್ ತಿಕ್ಕೊಡೋ ಪನ್ಪದೆ ಒಂದು ವೇಳೆ ತಿಕ್ಕಿಜಿನಡೆ ಆ ಇನ್ನು ಲಾಂಗ್ ಟರ್ಮ್ಗೆ ಓಲ್ಡ್ ಮಂತ್ ದೀಪನಂಚಿತ್ನ ಒಂದುಲ ಉಂಡು ದಯಪಂಡ ಕಂಪನಿ ಎಡ್ಡೆ ಉಂಡು ಸ್ಟಡಿ ಮಲ್ತದಿ ಆನೆಗೆ ಹೂಡಿಕೆ ಮಲ್ತನಂಚ ಅಂಚ ಕೆಲವುದ ಕಂಪನಿಗೆ ಯಾನು ಗವರ್ಮೆಂಟ್ ರೈಲ್ವೇದ ಕೆಲವು 4 ಕಂಪನಿಗೆ ಯಾನು ಇನ್ವೆಸ್ಟ್ಮೆಂಟ್ ಮಲ್ದೆ ಎಲ್ಲೆಲ್ಲಿ ಮೊತ್ತ ಯಾನು ಇನ್ವೆಸ್ಟ್ಮೆಂಟ್ ಮಲ್ತದೆ ಅಂಚಿಲ್ಲ 6,000 ಏನಕ್ಕೆ 72,000 ಮಲ್ತು ಕೊಡ್ತುಂಡಿತ್ತೆ ಆಲ್ರೆಡಿ ಕೆಲವುದ 21% ರಿಟರ್ನ್ ಕೊಡ್ತುಂಡು ಕೆಲವುದ 300% ರಿಟರ್ನ್ ಕೊಡ್ತುಂಡು ಕೆಲವು 1,000+ ರಿಟರ್ನ್ಲ ಕೊಡ್ತುಂಡು ದಯಮಾಡಿದ್ರೆ ಶೇರ್ ಮಾರ್ಕೆಟ್ ದುಡ್ಡು ಮಲ್ಪರೆಲ್ಲ ಆಪುಂಡು ದುಡ್ಡು ಕಲೆ ಒಂಡ್ರೆಲ್ಲ ಆಪುಂಡು ಸ್ಟಡಿ ಮಲ್ತಿತ್ತಂದ್ರೆ ನಮಗೆ ದುಡ್ಡು ಮಲ್ಪೋಲಿ ಪನ್ಪಚಿತ್ನ ಅಭಿಪ್ರಾಯನ ಪ್ರತಿಯೊರಿಯನ್ನ ಲಾಂಗ್ ಟರ್ಮ್ಗೂ ಸ್ಟಡಿ ಮಲ್ತೊಂದು ಹೂಡಿಕೆ ಮಲ್ತಂದಾಂಡ ಬೊಕ ಯಾಯ್ ಪನ್ಪೆ ಮಿಯ ಪನ್ಪೆದು ಕೇಂದು ನಿಕ್ಲು ಎಂಕ್ಲೆನ ಪಾತ್ರ ಕೇಂದು ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪೊಲಿ ಮಲ್ಪೊರ್ಚಿ ದಯಪಂಡನೆ ಎಂಕ್ಲು ಪನ್ಪಣ ಈತೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಕಲ್ತೊಂದು ತೆರಿಯೊಂದು ಇನ್ವೆಸ್ಟ್ಮೆಂಟ್ ಮಲ್ತೊಂದು ಮಾತೆಲ್ಲ ಒಟ್ಟಿಗೆ ಕಾಸು ಮಲ್ಪಗ ಪನ್ಪಂಚಿನ ಉದ್ದೇಶ ಇನಿ 21,000+ ಆತಂದು ಅಂಚಂದು ಖುಷಿಲ ಇಜ್ಜಿ ಬೇಜಾರ್ಲ ಇಜ್ಜಿ ದಾಯಪಂಡದ ಎಂಕುಲು ಕಾಲು 21,000ಗೋಸ್ಕರ ಶೇರ್ ಮಾರ್ಕೆಟ್ಗೆ ಬೈದನತ್ತು 10% ರಿಟರ್ನ್ ತೆಪ್ಪುಡು ಪನ್ಪುನಂಚಿನ ಉದ್ದೇಶಡು ಶೇರ್ ಮಾರ್ಕೆಟ್ ಬರ್ತನತ್ತು ಎಂಕುಲು 1,000% ರಿಟರ್ನ್ ತೆಪ್ಪುಡು 1 ಲಕ್ಷ ಪಾಡ್ನ 1 ಕೋಟಿ ಆವಡು ಪನ್ಪುನಂಚಿನ ಉದ್ದೇಶಡು ಎಂಕುಲು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತನಂಚಿನ ಅಂಚದ 10% ಹ್ಯಾಪಿ ದಯಪಂಡ ಪ್ಲಸ್ ಆ ಒಂದು ಪೊಂಡನಿ ಎಂಕ್ಲೆಂಡ ಟಾರ್ಗೆಟಿನ ಎಂಕುಲು ಬಿಟ್ಟರೆ ಸಾಧ್ಯ ಸೊ ಓಕೆ ಕುಡಂಜಿ ವಿಡಿಯೋ ತಿಕ್ಕ ಅದು ಮಟ್ಟ ಮಾತ್ರಗಳ ಉಡಲ್ ದಿನ ಸೊಲ್ಮೇಲು